ಹಲೋ. ಓಲ್ಲ ಮುನ್ನ. ಚೆನ್ನ ಇರೋಲ್ಲರೆ. ಯಾನ್ ಕುಲೋಂದಿನಿ ಮಾರೆ, ಇನಿ ಮನೆ ಶನಿವಾರ ಅತ್ತ. ಅಂಚ ಕುಲೋಂದಿನಿ ಪೂರ ನಾಲ್ ಪುರೆಟ್ಲ ಒಂದು ಗೆತ ಮಾರೆ ಸೀಕ್ ಗೆತ. ಅಂದೆ ಯಾನ್ ಇಲ್ಲದುಲ್ಲ ಮಾರೆ. ಯಾಂಡಲ ದಾಲ ಇಜ್ಜಿ, ಇದೆಲ್ಲ ಬೇರೆ ಇದೆಲ್ಲ ಬೆಲೆ ಇಜ್ಜಿ ರಜೆ. ಅತಾ. ಒಂದು ಎಲ್ಲ ದೊಂಬ ಮದ್ಮೆ ಗೊತ್ತಾ. ಅಂದೆ ಅವು ಕಾಕಜಿ ವೈದ್ಯನ ಅಂಚಿ ಕಾಕಜಿ ವೈದ್ಯನೆ. ಕಾಕಜಿ ಬೈದನು. ಹಾ. ಅತ್ತ ಪರಬ ಏನ ಮದ್ಮೆ ಪೊಕ್ಕಡೆ. ಅತ್ತ ಆಪಿನ ಆತೆ ಆತೆರ್ ಮಾರ ಇತ್ತು ಎಲ್ಲ ತೀನ ಕುಡ್ಲಾಗ ಮದ್ಮೆ ಪೋರೆಂದು ಮಾರ ಎಲ್ಲ ಪೋಲೈತೆ ಕುಡ್ಲ ದಾದ ಉಂಡು. ಎಲ್ಲ ಬಚ್ಚ ಕೋಣೆ ಮನೆ ಪಂತಿರಂದ ಮೋದಿ ಕರ್ಫ್ಯೂ ಇದು ಪಿದೆ ಪೋರೆನಜ್ಜ. ಕೊಡಿ ಬಾಪಿನಿ ಎಲ್ಲ ಇಡೀ ಕೊಡಿ ಕಡೆ ಮರ್ದು ಬಿಟ್ರತ್ತ. ಅತ್ ನಮ್ಮ ಊರ್ದ ಪೂರ ಫುಲ್ ಮರ್ದು ಬಿಡ್ತಾರ, ಎಂಚ ಮರ್ದು ಬಿಟ್ಟು ವೈಟ್. ಅವು ಹೆಲಿಕಾಪ್ಟರ್ ಫುಲ್ ಮರ್ದು ದಿಂಜಂ ಪೋಪಿನಿ. ಅಲ್ತದ್ದು ಬುಡ ಮರ್ಪಿನಿ ಕೊಡಿ ಕಡೆ ಅಂಚೆ ಇಲ್ಲಿ ಬಿದಡ್ರಜ್ಜಿಗೆ. ಏನೇ ಇಲ್ಲಿ ಬಿದಡ್ರಜ್ಜಿಗೆ ಕೊಡಿ ಹೆಲಿಕಾಪ್ಟರ್ ಫುಲ್ ಮರ್ದು ದಿಂಜಂ ಪೋಪಿನಿ. ಇತ್ತೆ ಪೋ ನಮ್ಮ ಮೈಕ್ ಪೂರ ಬೂರು ಅತೆ. ಪೋಂಡ ಮೈಕ್ ಮಂಡೆ ಪೂರ ಬೂರ್ನತ. ಐಕ್ ಬಂದು ಬೊಕೇನ ಅವನಿಗೆ ನಂಗೆ ಗೊತ್ತಾಪಿ ಪನ್ಪುಜೆರ್ ಪೂರ ವಿಷಯ. ನಂಗೆ ಕೆಲವು ಜನ ಪನ್ಪೆರ್ ಅಲ್ಲಿ ಪುಲ್ಲೆರ್ ಕೆಲವು ನಮ್ಮ ಜೋಕುಲು. ಅತ್ತೆ ಯಾನ್ ಬೈಕ್ ಡ್ ಪೋಪಿನಿ, ಬೈಕ್ ಡ್ ಹೆಲ್ಮೆಟ್ ಪಾಡೊಂದು ಪೋಂಡ. ಹೆಲ್ಮೆಟ್ ಪಾಡೊಲಿ ಮೇಕಿನ ಅಲ್ಪ ರೈನ್ ಕೋಟ್ಲ ಪಾಡೊಡು ಅವೆಲ್ಲ. ಅವಲ ಮರ್ದ್ ಮಿನಿ ಮರ್ದ್ ಮಿನಿ ಅಂಚನೆ ಪಾಡ್ಯೆರ್, ಬೆಚ್ಚ ಮಲ್ತೆ ಪಾಡ್ಯೆರ್, ಬೆಚ್ಚ ಸೈಪುಂಡು ಅಂಚೆ ಬೆಚ್ಚ ಮಲ್ತ್ ಕೊತ್ಪಾದ್ ಮಿನಿ ಬೆಚ್ಚ ಬೆಚ್ಚ ಮಿನಿ ಪಾಡೊಂದು ಪೋವೆರ್ ಮರ್ದ. ಅಂದ್ ಅವು ಅಲ್ಲ ಒಂದು ಮೆಲ್ಟ್ ಅಂಡ ನಮ್ಮ ರೈನ್ ಕೋಟ್ ಮಿನಿ ಮೆಲ್ಟ್ ಆದ್ ಹೊಟ್ಟೆ ಮಿನಿ ಅಂಡ ಮಾರೆ. ಅತ್ತ ದಾರ್ ಜೋಡು ಗೊಬ್ಬುನು ಕುಶಲ ನಾಲ್ ದಿನದ ಜೀವನ. ಅವು ಏನ ಗೊತ್ತುಂಡ ಅವು ಆಯ್ತ ಕಾಂಟ್ರಾಕ್ಟ್ ನಮ್ಮ ಜೋಕ್ಲೆ ಪೂರ ತಿಕ್ಕುತ್ತಂದೆ. ಅತ್ತೆ ಯಾನಿನ ಅನ್ಪಿನಿ. ನಮ್ಮ ಊರ್ದ ವಯಸ್ಸು ನಂಕ್. ಒಂಜಿ ಹೆಲಿಕಾಪ್ಟರ್ ಆಪುಂಡ ಬುಡ್ರೆ. ಒಂಜಿ ಉಪ್ಪ ಕಂಡ ಉಪ್ಪಿಯ ನಮ್ಮ ಹೆಲಿಕಾಪ್ಟರ್ ಇಜ್ಜತ ಇಜ್ಜಿಂಡ ನಮ್ಮ ಮಲ್ದುವ. ನಂಕ್ಲ ತಿಕ್ಕುನ ಕಾಂಟ್ರಾಕ್ಟ್. ಕಾಂಟ್ರಾಕ್ಟ್ ದಾನ್ ತಿಕ್ಕಂದೆ ನಮ್ಮ ಊರಲ್ಲಿ ತಿಕ್ಕಿಜಿರ ಬೊಕ್ಕೇನೆ. ಅಂದೆ ಬೊಕ್ಕೇನೆ ನಮ್ಮ ತಿಕ್ಕುದು ನಮ್ಮ ಜನ ಇತ್ತರ ಪಿಟ್ ಇತ್ತೆ ಸಂಕು ಇತ್ತೆ. ಅದೇ ಪೂರ ಇತ್ತೆರ್ ಮಾರ್ರೆ, ಅಕಲೆಗ್ ವಯಸ್ಸು ಅಕಲೆಗ್ ಫುಲ್ ವಯಸ್ಸು ಉಂಡು ಪೂರ. ಅಪ್ಪು ಶೆಟ್ಟಿ ಇತ್ತೆ ನೀಶ್ ಇತ್ತೆ ಪೂರ ಒಟ್ಟು ಮಲ್ತ್ ಮಲ್ದಲ್ಲಿ. ಬೊಕ್ಕೇನೆ ಕಮಿಷನ್ ಎಲ್ಲ ತಿಕ್ಕುದು ಮಾರ್ರೆ. ಅಶೋಕಣ್ಣಗಳ ಸಾಧಾರಣ ಗೊತ್ತುಂಡರಿ ಮರ್ದು ಬಿಟ್ರೆ ಅದನ್ನ ಮತ್ತೊಂದು ಮಲ್ದಲ್ಲಿ. ಇಂಚಲ ಬೇರೆ ಅಜ್ಜಿ ಕುಲೊಂದಿನಿ. ಅವ್ವೆ ಮಾರ್ರೆ ಮಾರ್ಜಿನ ಎಡ್ಡಪ್ಪ ದಯಟ್. ಎಡ್ಡಪ್ಪಿಯ ಅದೇ ಅಂಡ ಮರ್ದು ಪೂರ ಕಲ ಪೋಡತಿ ಅವು ಪೂರ ಬಂಗತಿ. ಕಲತ್ತದ್ದು ಬೆಚ್ಚ ಹುಡುಗಿ ಖಾಲಿ ಕಲಪುನತ್ತು. ಬೊಕ ಕಲತ್ತದು ಕೊದಿಪಾದ ಅವು ಪೂರ ಅಸಲ. ಹೌದಾ ತೂಂಟಂದ ಮಿತ್ ದಿಂಡಣ ದಾಲ ಮಲ್ಲ ವಿಷಯ ಇತ್ತಪ್ಪ. ನಮ್ಮ ಕಂಡ ಮರ್ದು ಉಡುಪಿ ಜನ. ಅತ್ತಿತ್ತ ಮಾಡ ಪೂರ ಬೂರು ಮರ್ದು ಪೂರ ಅವು ಪೂರ ಅವೆಂದ ಅನ್ನು ಬೊಕ್ಕ ಮಾಡ ಪೂರ ಬೂರು. ಐಕ್ ಕುಡ ಕುಡರ ದೆಕೊಂಬೋರಂಡಿಗೆ. ಅವು ಪೂರ ಅವು ನಮ್ಮ ವಯಸ್ಸು ಒಂದೊಡೆ ಕೆಟ್ಟದ್ದು ಹೋಗುತ್ತೆ ಅವು ಪೂರ. ಬೇತೆ ಕಾಸು ಕೊರ್ಪೇರಿಗೆ ಅಂದ ನಮ್ಮ ಒಂಜಿ ಅಲ್ಪ ಒಂಜಿ ಹುಡುಗಿಯಲ್ಲಿ ಅಪ್ಪು ಅಪ್ಪು ಒಂದು ಆಯ ಬನ್ನಿಂಗ್ಲೆ ಪೂರ ವಿಷಯ. ಆಯಗ ಐತ ಪೂರ ಐತ ಪೂರ ಗೊತ್ತುಂಡ ಪಂಡೆ ಹೊರ ಮರ್ದು ಪುನಂಬೋರಿಗೆ ಕೊಡಿಗಡೆ ಬೊಕ್ಕ ದೆಕೊಂಬೋರಿಗೆ. ಅಂದ ಮರ್ದು ಬುಡ್ದು ಖಾಲಿ ಬುಡ್ಪುಜೆರ್ ಕೂಡ ಮೇಲೆ ಕೂಡ ದೆಕೊಂಡ್ ಪೋಪೆರ್. ಅಂದ ಅವು ಮಲ್ದೊಲಿ ತೆಂಚಲ ಬೇರೆ ಅಜ್ಜಿ ಅಂಚ ಏನ ಗೊತ್ತ ದೊಮ್ಮನ ಮದ್ಮೆಗ್. ಹಲೋ. ದೊಮ್ಮನ ಮದ್ಮೆ ಪೊಕ್ಕಡೆ ಪೋದು ವೇಸ್ಟ್ ಅಂದಿತ್ತು. ಅಂದ್ ಮಾರ್ರೆ ಇತ್ತೆ ಅವೆ ಮಾರ್ರೆ ಮಂಗಿ ಹೆಲ್ಮೆಟ್ ಪೂರ ಪಾಡೊಂದು ಗಾಡಿಡ್ ಪೋಂಡಲ ಬುಡ್ಚಿ ಗಾಡಿ ಮರ್ದು ಬುಡ್ದು ಬೆಚ್ಚ ಬೆಚ್ಚ ಅದ ಹೊಟ್ಟೆ ಮಾರ್ರೆ ಬುಡ್ಚಿ. ಅತ್ತ ಪಂಡ ಉಂದೆನ್ ಬಜ್ಜೆ ಪಾಡ್ದಿನ ಜಾಲ್ಡ್ ಪಾಡ್ದಿನ ಪೂರ ಉಂದೇ ಪಾಡೊಡು ಅವ್ ಎಲ್ಲೆಗ್. ಬಜ್ಜೆ ಲಾಯ್ಕೆ ಆಯ್ತು ಚೂಲಿ ಬೆಚ್ಚಗು ಅಡೆಗೆ ಏಲ್ದು ಚೂಲಿ ಜಾರುಂಡು ಆಯ್ತು ಚೂಲಿಗೆ ಉಪ್ಪುನ ಬೆಲೆ ಉರಿ ಉಂಡತ್ತ ನಂಗೆ. ಕೊಡ್ಚಿ ಅನ್ಪಿನಿ ಒಂದು ಬೈತ ಮುಟ್ಟೆ ಪೂರ. ಬೈತ ಮುಟ್ಟೆ ಎಂತ ಉಂಡವು ಮೇಲ್ ಸರಟು ಒಲ್ಲ ಉಂಡವು. ಅದೇ ಅಡೆಗೆ ಹೊಟ್ಟೆ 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 ಬೂರ್ದುಪ್ಪು ಬೆಚ್ಚ ಬೆಚ್ಚದ. ಅಂದಾಜು ಒಂದು ಗುವೆಲ್ಗ್ ದಾಲ ಮುಚ್ಚಿಡ ತರ್ಪಲ್ ಮಿನಿ ಪಾಡ. ಗುವೆಲ್ಗ್ ತರ್ಪಲ್ ಒಂದು ತರ್ಪಲ್ ಹೊಟ್ಟೆ ಆಪುನತ. ಆಯ್ತು ಗುವೆಲ್ಗ್ ಎಂದ್ ಮಾರ್ರೆ ಗುವೆಲ್ಗ್ ಇತ್ತೆ ಒಂದು ಆರಾಪುಜ ಮಾರ್ರೆ. ದಾದನ ಮಾರ್ರೆ ಗೊತ್ತುಜ್ಜಿ ಮಾರ್ರೆ ಎಂಚಿನ ಅಂದಾಜು. ಆವ ಪಂಡ ಎಲ್ಲ ತಿಕ್ಕುಗ. ಆವಿ ಅನ್ನ ಇಲ್ಲ ಬಿಡ್ದು ಹೋಗುಜ್ಜ. ಬಲ. ಇಲ್ಲಡೆ ಬಲ ಇಲ್ಲ ಬಯ್ಯ ಪುಲ್ಯ ಗಣ ಬಲ. ಹಾ. ಒಂಜೊಂಜಿ ಬೊಟ್ಟ ಪಾಡ್ದು ಕುಲ್ಲುದ ಐತ ಬಗ್ಗೆ ಚರ್ಚೆ ಆಲ್ಪುಗ. ಆವಿ ಆವಿ.